ತಾಲ್ ಶೋಗುಲ್ಲ ಪನ್ಯ ಹಾಲು ಅಂತ ಕುದ್ಯ ಮೂಲ ಅಂತ ಉದ್ಯ ಉದ್ಯ ಆಯ್ತು ಮಾರೆ. So yes, welcome to another episode of By2Coffee with VJ Jeevan. So ಇವತ್ತು episode the guest here panda niklag already gottaduppu but still kudara panpa. We have with us Niriksha Shetty. So Niriksha Shetty ಬೈಜ್ಜೇರು. So ಬರ್ರೆಗೊಂದು ಒಳ್ಳೆರು. So yes, we have with us one of the talented actress ನಮ್ಮ ತುಳು ಇಂಡಸ್ಟ್ರಿ ದ ನಿರೀಕ್ಷಾ ಶೆಟ್ಟಿ. ಮಾಸ್ಕ್ ಬರ್ದಿರ ಯಾನ್ ವಿಡಿಯೋಗೊಂದೆತ್ತೀನಿ. ಸೊ ಎಸ್ ನಿರೀಕ್ಷಾ ಶೆಟ್ಟಿ ಗೊತ್ತಾನದು. ಹಾ, ಸೊ ನಿರೀಕ್ಷಾ ಶೆಟ್ಟಿ ಬನ್ನಾಗಂತ ಲೇಟ್ ಮಾಡ್ತಾರೆ ಅನ್ನೋದೆಲ್ಲ ಪ್ರಾಬ್ಲಮ್ ಐತಿ. ಸೊ ಐಕೆ ಗಾಡಿ ಶೂಟ್ ಮಾಡ್ತಂದಿಲ್ಲ ಯಾನಂಜಿ ಎಡ್ಮರೆಕ್ ಬರ್ರವಂತೆ ಇತ್ತೆ ಏತಂಡು ಯಾನ್ ಏನನ್ 10 ಗಂಟೆ ಬರ್ರೆ ಪಂತೇರೆ ಅನ್ 15 ಗಂಟೆಗೆ ಬೈದಾರೆ. ಸೊ ಎಸ್ ಮೂಲ ಸ್ಟಾರ್ಟ್ ಮಲ್ಪುಗ ಲೇಟ್ ಮಾಲ್ಗೊಂಡ್ ಬಡ್ಸಿ. ಸೊ ಏನ ಶೋ ತೂದುಪ್ಪಾರು. ಸೊ ಕೂಡ ಏನ್ ಪಂಡ್ರ ಬುಜಿ ದಾದ ಶೋ ದಾದ ವಿಷಯ ಬಂದೆ. ಸೊ ಆಡಿಯನ್ಸ್ ಗಳ ಕಾಫಿ ಇಂದುಂಡು ಮಾರೆ ಕಾಫಿ ಕೊಡ್ತು ಜಾರ್ ಕೊರ್ಕ ಒಂಜಿ ಬೆಲೆ ಮಲ್ಪ ಗೊಂಜ ಆತ ನಾರ್ಮಲ್ ಕ್ವೆಶ್ಚನ್ಸ್ ಸ್ಟಾರ್ಟ್ ಮಲ್ಪ. ಸೊ ಸ್ಟಾರ್ಟಿಂಗ್ ಆಫ್ ನಿರೀಕ್ಷಾ ಶೆಟ್ಟಿ ದುಂಬು ಸ್ಕೂಲ್ ಇರ್ತಾರೆ ಎಲ್ಲಿಯೊಪ್ನಾಗ ఒక ಕಾಲೇಜಿಗೆ ಬರ್ತಾರೆ. ಐದು ಬೊಕ್ಕ ಅಪ್ಪೆ ಟೀಚರ್ ಲೀಡ್ ಆದ ಆಕ್ಟ್ ಮಾಡ್ತಾರೆ. ಸೊ ಆ ಒಂಜಿ ಜರ್ನಿ ಎಂಚೈತನ್ ಪಂಡ ಸ್ಕೂಲ್ ಡುಪ್ನಾಗ ಅಲ್ತಿರ್ದು ನಿರೀಕ್ಷಾ ಶೆಟ್ಟಿ ಇನ್ ಅಪ್ಪೆ ಟೀಚರ್ ಮೂವಿ ಆ ಒಂಜಿ ಜರ್ನಿ ಶಾರ್ಟ್ ಅಂಡ್ ಸ್ವೀಟ್ ಅದು ಜರ್ನಿ ದಾಲ ಮಲ್ಲ ಒಂದು ಇಜ್ಜಿ ಬಿಕಾಸ್ ಯಾನ್ ಈ ಫೀಲ್ಡ್ ದ ಏನ ಐಡಿಯಾನೇ ಇಜ್ಜನ್ ಯಾನ್ ಆಕ್ಟ್ರೆಸ್ ಆಪೆ ಅತನ ಮಾಡೆಲಿಂಗ್ ಮನ್ಪೆ ಎನಿಥಿಂಗ್ ಎಂಕ್ ಇಜ್ಜಾಣಿ ಯಾನ್ ಎಂಕ್ ಟು ಸ್ಪೋರ್ಟ್ಸ್ ಇತ್ತೆ ಅಂಜ. ಸೊ ಆಲ್ ಆಫ್ ಅ ಸಡನ್ ಇಂಕ್ ಅವೇ ಕಾಲೇಜ್ ಮುಟ್ಟ ಇಂಕ್ ಐಡಿಯಾನೇ ಇಜ್ಜಾಣಿ ಇಂಚ ಪುರ ಅಪ್ಪನ್. ಸೊ ಇಟ್ ವಾಸ್ ಆಲ್ ನಾರ್ಮಲ್ ಸ್ಕೂಲಿಂಗ್ ಲೈಫ್ ಫಂಕ್ಷನ್ ಅಂತ. ಆಲ್ ಆಫ್ ಅ ಸಡನ್ ಯಾನ್ ಮಾಡೆಲಿಂಗ್ ಸ್ಟಾರ್ಟ್ ಮಾಡ್ತೆ ಅವು ಇಂತ ಅದಾದ ಗುರ್ತಿಸಿ ಒಂಥರ ಇಂಟ್ರೆಸ್ಟ್ ಬರ್ತದೆ ಮಾಡೆಲಿಂಗ್ ನ. ಸಡನ್ ಮಾಡೆಲಿಂಗ್ ಸ್ಟಾರ್ಟ್ ಮಾಡೆಲಿಂಗ್ ಇರ್ದು ಮೂವಿ ಜಂಪ್ ಆಯೆ ಸಡನ್ ಅಂಡ್ ಚೇಂಜಸ್. ಸೊ ಮಾತಾ ಸ್ಲೋ ಡೇ ಪೋಂಡು. ಸೊ ಎನ್ನ ಕ್ವೆಶ್ಚನ್ ದಾದ ಬಂಡ ಅವಾಗ ಒಂಜಿ ಸ್ಕೂಲಿಗೆ ಪೋಂದುಪ್ನಾಗ ಒಂಜಿ ಕುಕ್ಕು ಕಲ್ದಕ್ಕೊಂದು ಅಂಚ ಮತ್ತೆ ಉಪ್ಪಾರು ಹೆಂಗ್ ಗೊತ್ತಿಜಿ ಉಪ್ಪಾರು ಎಂಕಲ್ ಯಾನು ಬಾಂಬೆಡ್ ಇತ್ತೇನೆ. ಸೊ ಬಾಂಬೆಡ್ ಕುಕ್ಕು ಕಲ್ದಕ್ಕುನ ಪುರ ಬಾರಿ ಕಮ್ಮಿ. ಎಂಕಲ್ ವರ್ಷಗೋರ ಊರಿಗೆ ಬರೋಂದಿತ್ತ. ಸೊ ವರ್ಷಗೋರ ಅಂದ ಮರಾರ್ದು ಬೂರ್ದಿನಲ್ಲ ಉಂಟು ಪ್ರಾಕ್ಟೀಸ್ ಇದ್ದಂದೆ. ಸೊ ಎನ್ನ ಕ್ವೆಶ್ಚನ್ ದಾದ ಬಂಡ ಆ ಒಂಜಿ ಕುಕ್ಕು ಬಡ್ಸಿ ಕುಕ್ಕು ಕಲ್ದಾಕದ ಜಾರ ಮರಾರ್ದು ಬೂರ್ನ ಟೈಮ್ ಯಾ ಪಾಂಡಲ ಎನ್ನದಾರ ಒಂಜಿ ಜೀವನ್ ಒಟ್ಟಿಗೆ ಏನ್ ಗಾಡಿ ಪೋಂದು ಒಂಜಿ ಇಂಟರ್ವ್ಯೂ ಕೊರೊಂದೊಂದು ಅಪ್ಪಗೆ ನನ್ನ ಕಾರ್ ಫ್ರಾಕ್ಚರ್ ಆದಿತ್ತು ನಾನೇ ನಮ್ಮ ಮಂಡಡಿತ್ತು. ಸೊ ಜೀವನ್ ಒಟ್ಟಿಗೆ ಪೋಪಿನ ಅಪ್ಪಗ ಗೊತ್ತಿತ್ತು. ಓಕೆ, ಸೊ ನಿರೀಕ್ಷಾ ಶೆಟ್ಟಿ ಅಪ್ಪೆ ಟೀಚರ್ಗೆ ದಾದ ಆಡಿಷನ್ ಕೊಡ್ತಿರ್ತಾರ. ಆಡಿಷನ್ ಅಲ್ಲಿ ನಾನು ಕೊಡ್ತಿಜಿ ಬಟ್ ಅಪ್ಪಗ ಮಿಸ್ ಬಂಟ್ ಆದಿತ್ತು. ಮಿಸ್ ಬಂಟ್ ಪೇಜೆಂಟ್ ಆದಿತ್ತು 2017. ಸೊ ಮಿಸ್ ಬಂಟ್ ಪೇಜೆಂಟ್ ಮಾತಾ ಮಿಸ್ ಬಂಟ್ ಪೇಜೆಂಟ್ ಡೈರೆಕ್ಟ್ ಫಸ್ಟ್ ಗೆ ಇಂಟ್ರೊಡಕ್ಷನ್ ರೌಂಡ್ ಇತ್ತು. ಸೊ ನಿರೀಕ್ಷಾ ಶೆಟ್ಟಿ ಹಲೋ ನಿರೀಕ್ಷಾ ಶೆಟ್ಟಿ ಓಕೆ ಪುಣ್ಯಗೆ ನಾವು ವಿಂಡೋ ಡೌನ್ ಇದ್ವಿ. ಓಕೆ ಅಂತ ತುಳು ಸ್ಪೀಚ್ ಇತ್ತು. ಸೊ ತುಳು ಸ್ಪೀಚ್ ಚೂರು ವೈರಲ್ ಆಗಿ ಐದತ್ರ ಎಂಕಿಲ್ ಡೈರೆಕ್ಟರ್ ಎಂತೂದು ಬಾಲ ಜಗನ್ನಾಥ್ ಶೆಟ್ಟಿ ಮೇರೆಗೆ ಕಾಂಟ್ಯಾಕ್ಟ್ ಮಾಡ್ತಿದ್ದೆ. ಆರೆ ನಾನು ರೆಫರ್ ಮಾಡ್ತೀನಿ ಮೂವಿ. ಗಂಧ ಗಾಲಿ ಗೊತ್ತಿದ್ದ ಆಕ್ಟಿಂಗ್ ಸತ್ಯ ಇತ್ತೆಲ್ಲ ಗೊತ್ತಿದ್ದಿ ಬಟ್ ಕಮೆಂಟ್ಸ್ ಮತ ಓದಿಯ ಒಬ್ಬ ವಿಡಿಯೋದ ಸೀರೆ ಪಾಡ್ದವ್ಯ ಅತ ಸ್ಪೀಚ್ ಕರೆಕ್ಟ್ ಕಮೆಂಟ್ಸ್ ಮತ ಓದಿ ಬಾರಿ ಪಾಪದ ಇಲ್ಲದ ಬೇಲೆ ಮನ್ನ ಪೊನ್ನಲ್ಲ ಪೂರ ಎನ್ನುದೇರೆ ಬೋ ನಿರೀಕ್ಷಾ ಶೆಟ್ಟಿ ಒಂಜಿ ತಿಕ್ಕಂಡ ಇಂಚಿ ತಿನ್ನ ಪೊಣ್ಣು ತಿಕ್ಕಾಡು ಇಂಚಿನ ತುಳು ಪಾತೇರ್ನು ಹಾ. ಸೊ ಬರ್ಸ ಬರ್ಪಿಲಕೊಂಡು ಸೊ ಬರ್ಸ ಬರ್ಪಿನ ಹಿಡ್ದು ದುಂಬು. ಸೊ ಬರ್ಸ ತನ್ನ ಕಾರ್ಡ್ ಅಂತ ಶೂಟ್ ಮಲ್ಪರ ಹಾಪುಜಿ. ಸೊ ಆಲ್ರೆಡಿ ಅನ್ ಕಪ್ಪು ದೋಜ್ ಒಂದಿಲ್ಲ ಅಂದ ಒಂದೊಂಡು ಅಂದ ಮುಗಾಲಿಗೆ ಅಂಚ ಕಪ್ಪ. ಸೊ ನಮಕ್ ನಮ್ಮ ಶ್ವೇತಕ್ಕನ ಅಂಗಡಿ ಉಂಟು ಆಫ್ ಕೋರ್ಸ್ ಯಾಪ ಬೋರ್ಡ್ ಅಂಡಲ ಅವೈಲೇಬಲ್ ಗ್ಲಾಮ್ ಸ್ಟುಡಿಯೋ ಸುರತ್ಕಲ್. ಸೊ ಅಡೆ ಪೋದು ನನ್ನ ದುಂಬುದ ಶೂಟಿಂಗ್ ಕಂಟಿನ್ಯೂ ಮಲ್ಪಗ. ಸೊ ಐದು ಮುಂಜಿ ಕ್ವೆಶ್ಚನ್ ನನ್ನ ನೆಕ್ಸ್ಟ್ ದ ನಿರೀಕ್ಷಾ ಶೆಟ್ಟಿನ ಪ್ರಾಜೆಕ್ಟ್ ದಾದ ಅಂದ್ರೆ ಮಸ್ತ್ ಜನ DMs ಮಲ್ದೇರ್. ಸೊ ಇರೋ ನೆಕ್ಸ್ಟ್ ಪ್ರಾಜೆಕ್ಟ್ ಒಂಜಿ ದಾದ ತುಳು ಟು ಲಾಸ್ಟ್ ಬೆಂಚ್ VIP's ಲಾಸ್ಟ್ ಬೆಂಚ್ ಬಂದು ಶೂಟ್ ಆತನ್ ಆಲ್ರೆಡಿ. ಸೊ ತುಳು ಟು ನೆಕ್ಸ್ಟ್ ಪ್ರಾಜೆಕ್ಟ್ ಅವೇ ರಿಲೀಸ್ ಆಯ್ರೆ ಪುನ ಕನ್ನಡ ಆಕಾಶವಾಣಿ ಮಂಗಳೂರು ಬಣ್ಣದಲ್ಲಿ ಹೊಸ ಪ್ರಾಜೆಕ್ಟ್
ನೈಸ್. ಸೊ ಆಯ್ತಾ ಶೂಟಿಂಗ್ ಆವೊಂದುಂಡು ಆಯ್ತಾ ವರ್ಕ್ ಆವೊಂದುಂಡು. ಸೊ ನೆಕ್ಸ್ಟ್ ಪ್ರಾಜೆಕ್ಟ್ ಡನ್ ಗೊತ್ತಾನತೆ ನೆಕ್ಸ್ಟ್ ಪ್ರಾಜೆಕ್ಟ್ ಒಂದು. ಸೊ ಇತ ರಪಕ್ಕ ಬರ್ಸ ವರ್ಪಿನ ಹಿಡ್ದುಂಬು ಯಾನ್ ಜಾಸ್ತಿ ಕಪ್ಪು ತೋಜನ ಹಿಡ್ದುಂಬು ಶ್ವೇತಕ್ಕನ ಅಂಗಡಿಗೆ ಹೋಗಿ ಗ್ಲಾಮ್ ಸ್ಟುಡಿಯೋ ಸುರತ್ಕಲ್. So yes, welcome back to By2Coffee with VJ Jeevan in association with Black and Blue Production. So yenottige Niriksha Shetty rolle rekade tutar already. So Niriksha Shetty ready ade? Yeah. Full on. So coffee ekad board bandar. So iregoskara coffee mat kande. ಈ ಮಂತಿನ Yeah. Pardutulle. ಯಾನೆ ತೂಡಾಪಣ Pardutulle bakka batel. Ha. Cheers malpuna chitana portu. Cheers. ಮಲ್ಲೆಜ್ಜಿ ಅಬ್ಬೋ. ಮೂವಿಂಗ್ ಆನ್. ಸೊ ನಿರೀಕ್ಷಾ ಶೆಟ್ರಿಗೆ ಟ್ರಿಕ್ಕಿ ಕ್ವೆಶ್ಚನ್ ಕೇನ್ ಅಂಚಿತನ ಕೊಡ್ತು. ಟ್ರಿಕ್ಕಿ ಕ್ವೆಶ್ಚನ್ ಹೊರದ್ಲ ಜಾಸ್ತಿ ಒಂಜಿ ಚಾಲೆಂಜ್ ಅಂತ ಬನಲ್ಲಿ ಈಗ ಗೇಮ್ ಹೋಗುಗ. ಸೊ ಗೇಮ್ ದಾದ ಪಂಡ ಎಂಡ ₹1 ದ ಕಾಯಿನ್ ಉಂಡು. ಸೊ ಇರೆ ಗೊತ್ತು ಒಂದು ಟೇಲ್ಸ್ ಒಂದು ಹೆಡ್ಸ್ ಕರೆಕ್ಟ್ ಅದೇ. ಸೊ ಗೇಮ್ ದಾದ ಪಂಡ ಯಾನ್ ಟಾಸ್ ಮಾಲ್ತ್ ಇಂಚ ಪತ್ವೆ ಟಾಸ್ ಮಾಲ್ತ್ ನಗೆ ಇರೆಗ ಕ್ವೆಶ್ಚನ್ ಕೇನು ದಾದಂಡಲ. ಫಾರ್ ಎಕ್ಸಾಂಪಲ್ ನಮ್ಮ ಇತ್ತ ಗ್ಲಾಮ್ ಸ್ಟುಡಿಯೋ ಇಲ್ಲ ಅಂತ. ಸೊ ಟೇಲ್ಸ್ ಬೋಂಡ ಇರು ಸುಳ್ಳು ಪನೋಡು, ಹೆಡ್ಸ್ ಬೋಂಡ ಇರು ನಿಜ ಪನೋಡು. ಇತ್ತ ಟೇಲ್ಸ್ ಬೋಂಡ ದೆನ್ನಗ ನಮ್ಮ ಗ್ಲಾಮ್ ಸ್ಟುಡಿಯೋ ಇಲ್ಲ ಸುಳ್ಳು ಪನೋಡು, ನಮ್ಮ ಗ್ಲಾಮ್ ಸ್ಟುಡಿಯೋ ಇಜ್ಜ ಪನೋಡು. ಅವೇ ಸುಳ್ಳು ಹೆಡ್ಸ್ ಬೋಂಡ. ಸೊ ಅಪ್ಪಾಗಿ ಇರು ಪನೋಡು ನಮ್ಮ ಗ್ಲಾಮ್ ಸ್ಟುಡಿಯೋ ಇಲ್ಲ ಪಂಡ ಅಂದ್ ನಮ್ಮ ಗ್ಲಾಮ್ ಸ್ಟುಡಿಯೋ ಇಲ್ಲ. ಗೇಮ್ ರೆಡಿ ಆಂಡ್ ಎಕ್ಸ್ಪ್ಲೇನ್ ಮಾಡ್ತಾ ಅಂಡ್. ಸೊ ಸ್ಟಾರ್ಟ್ ಮಾಡ್ಕೊಂಡು ಅನ್ಸುತ್ತೆ ನಾವು ಬರ್ತು. ನಿರೀಕ್ಷಾ ಶೆಟ್ಟಿ ತುಳು ಆಕ್ಟ್ರೆಸ್. ನಿರೀಕ್ಷಾ ಶೆಟ್ಟಿ ತುಳು ಆಕ್ಟ್ರೆಸ್ ಅತ್ತ ಟೇಲ್ಸ್ ಬೋರ್ದಿರ್ತಾನೆ. ಓಕೆ. ನಿರೀಕ್ಷಾ ಶೆಟ್ಟಿ ಇತ್ತ ಜೀವನ್ ಒಟ್ಟಿಗೆ ಕಾಫಿ ಪರೊಂದುಲ್ಲೇರು. ನಿರೀಕ್ಷಾ ಶೆಟ್ಟಿ ಜೀವನ್ ಒಟ್ಟಿಗೆ ಬೊಂಡ ನೀರು ಪರೊಂದುಲ್ಲೇರು. ನಿರೀಕ್ಷಾ ಶೆಟ್ಟಿ ಇತ್ತ ಇಲ್ಲಡ್ದು ಬತ್ತೀನಿ. ನಿರೀಕ್ಷಾ ಶೆಟ್ಟಿ ಇತ್ತ ಬಾರಡ್ದು ಬತ್ತೀನಿ. ಪೂರ ಟೇಲ್ಸ್ ಬರೋಂದುಂಟು. ನಿರೀಕ್ಷಾ ಶೆಟ್ಟಿ ಮದ್ಮೆ ಆಗ್ಬೇಕು ಕಂಡಂಡ ಫಸ್ಟ್ ದಾದಕ್ಕೆ ಏನು ಅವು ಕ್ವೆಶ್ಚನ್ ಆತ ದೆಪ್ಲಿ. ನಿರೀಕ್ಷಾ ಶೆಟ್ಟಿ ಮದ್ಮೆ ಆಗ್ಬೇಕು ಕಂಡಂಡ ದೆಪ್ಲೆ ಬಂತೀರಾ? ಕಂಡಂಡ ಮದ್ಮೆ ಆಗ್ಬೇಕು ನಿರೀಕ್ಷಾ ಶೆಟ್ಟಿ ದೆಪ್ಲೆ ನೀರು ದೆಪ್ಲೆ ಮನ್ಪಿ. ಸೊ ಓಕೆ. ಸೊ ನಾವು ಟ್ರಿಕ್ಕಿ ಕ್ವೆಶ್ಚನ್ ಇರ್ತೀನಿ. ಸೊ ಯಾ ನನ್ನ ಫ್ರೆಂಡ್ ಅಂಕಿತ ಪಟ್ಲಾಗಿತ್ತೆ ಪ್ರಾಂಕ್ ಕಾಲ್ ಮಂತೊಂದುಲ್ಲೆ ತೂಕ. ಸೊ ಬೇಸಿಕಲಿ ಬಿಗ್ ಬಾಸ್ ದ ಒಂಜಿ ಕಾನ್ಸೆಪ್ಟ್ ದೀತ. ಬಿಗ್ ಬಾಸ್ ಗೆ ನಮ್ಮ 2 ಜನನ ಎಂಟ್ರಿ ಉಂಡು. ಹಲೋ ಅಂಕಿ ದಾದಾ ಅಂದ ಬಿಸಿ ಉಲ್ಲನಾ ಒಂಜಿ ಅರ್ಜೆಂಟ್ ಮ್ಯಾಟರ್ ಇತ್ತುಂಡ ಅದು ಗೊತ್ತುಂಡ. ಇಂಕೊಂಜಿ ಬಿಗ್ ಬಾಸ್ ಇರ್ದು ಶೈನ್ ಕಾಲ್ ಮಂತೇರು ಆರ್ಪನೊಂದುಲ್ಲೇರು ನಮ್ಮ ಟೀಮ್ ಇರ್ದಿಯರ್ ಅಂಡಲ ಒಂಜಿ ಬಿಗ್ ಬಾಸ್ಗ್ ಏನನ್ ಕೇಂಡೇರು. ಬಟ್ ಯಾನ್ ಈ ಸರ್ತಿ ಆಪುಜಿ ಅಪ್ಪರೆ ಯಾನ್ ಶೂಟ್ ಪೂರ ಒತ್ತೊಂದೆ ಆತ ಅಂಕಿ ಯಾನ್ ನಿನ್ನನ್ ರೆಫರ್ ಮಂತೆ. ಈ ರೆಡಿ ಉಲ್ಲನಾ ಶೂಟ್ ಉಂಡ ದಾದ ಗೊತ್ತುಂಡ. ಅಕ್ಕಲು ನಿಕ್ ಬೊಕ್ಕ ಪೇಮೆಂಟ್ ಉಂಡುಗೆ ಪರ್ ವೀಕ್ ದ ಲೆಕ್ಕ ಪೇ ಮಂತ್ವರಿಗೆ. ಬಟ್ ದಾದ ಪಂಡ ಐತ ಪ್ರೊಸೀಜರ್ ಉಂಡುಗೆ ಕೆಲವು ಈ ಪೋಪಂದಂಡ ₹20,000 ಅಕ್ಲೆಗ್ ಪೇ ಮಾಡ್ಕೊಡ್ಲಿ. ಯಾನ್ ಮೂಲ ಪ್ರೊಡ್ಯೂಸರ್ ಉಲ್ಲೇರು ಆಡ ಕೊರ್ಪೆ ಜಸ್ಟ್ ಈ ಪಾತಿರ್ದು ತೂಲ ಸತ್ಯ ಯಾ ಪ್ರಾಮಿಸ್ ಯಾ ತೂಲ ಯಾನ್ ಕೊರ್ಪೆ ಪಾತಿರ್. ಒಂಜಿ ನಿಮಿಷ. ಹಲೋ ಹಲೋ ಮೇಡಮ್ ನಮಸ್ತೆ. ನಮಸ್ತೆ ಮೇಡಮ್. ಅದೇ ನಿಮ್ಮ ಹೆಸರನ್ನ ಇವರು ಸಜೆಸ್ಟ್ ಮಾಡಿದ್ರು ನಿರೀಕ್ಷಾ. ಆಕ್ಚುಲಿ ಜೀವನ್ ಅಂತ ಮೇಡಮ್. ಮ್ಯಾಮ್ ಅದೇ ನಾವು ನಿರೀಕ್ಷಣನ ಅಪ್ರೋಚ್ ಆಗಿದ್ವಿ. ಸೊ ಅವರು ಏನೋ ಶೂಟ್ ಉಂಟು ಮತ್ತೆ ಆಗುದಿಲ್ಲ ಅಂತ ಹೇಳಿದ್ರು. ಸೊ ನಿಮ್ಮ ಹೆಸರನ್ನ ಸಜೆಸ್ಟ್ ಮಾಡಿದ್ದಾರೆ. ಅಂಡ್ ಅದೇ ಮ್ಯಾಮ್ ಬಿಗ್ ಬಾಸ್ ಅಂದ್ರೆ ನಿಮ್ಗೆ ಗೊತ್ತಿರ್ಬೋದು ಒಂದು ಒಳ್ಳೆ ಅಪರ್ಚುನಿಟಿ. ನಿಮ್ಗೆ ಫ್ಯೂಚರ್ಗೆ ಸಹ ಹೆಲ್ಪ್ ಆಗ್ತದೆ, ಬೇರೆ ಬೇರೆ ಪ್ರಾಜೆಕ್ಟ್ ಎಲ್ಲ ಸಿಗ್ತದೆ. ನಮ್ಮ ಸೈಡ್ ಇಂದ ಕೂಡ ಆಡ್ ಶೂಟ್ಗೆಲ್ಲ ಕೆಲವು ಪ್ರಾಂಕ್ ಅಲ್ಲ
ಅಲ್ಲ ಮೇಡಮ್. ಓಕೆ ಸರಿ ಮೇಡಮ್, ಅದೇ ಏನಂದ್ರೆ ನಿಮ್ಗೆ ಇಂಟ್ರೆಸ್ಟ್ ಇದ್ರೆ ಒಂದು ವೇಳೆ, ಸೊ ಈಗ ಬೇಗದಲ್ಲಿ ಸ್ಟಾರ್ಟ್ ಆಗುದಿಲ್ಲ ನಮ್ದು ಬಿಗ್ ಬಾಸ್ ಇದ್ದಿದ್ದು, ಬಿಕಾಸ್ ಆಫ್ ಆಲ್ ದ ಸಿಚುವೇಶನ್ ರೈಟ್ ನೌ, ಅಂಡ್ ಒಂದಷ್ಟು ಟೈಮ್ ತಾಗ್ಬೋದು, ಆಲ್ಮೋಸ್ಟ್ 6 months ಫ್ರಮ್ ನೌ. ಸೊ ಏನಂದ್ರೆ ಇಫ್ ಯು ಆರ್ ಇಂಟ್ರೆಸ್ಟೆಡ್ ಯು ಹ್ಯಾವ್ ಟು ಪೇ ಅಸ್ 20K ಇವತ್ತು ಸಂಜೆ ಒಳಗೆ. ಹಾ ಓಕೆ. ಇಲ್ಲ ಮೇಡಮ್, ನೀವು ಅಂದ್ರೆ ಈಗಲೇ ಹೇಳಿದ್ರೆ ನಾವು ನಿಮ್ಮನ್ನ ಫಿಕ್ಸ್ ಮಾಡ್ಬೋದು, ಇಲ್ಲಾಂದ್ರೆ ಬೇರೆಯವರನ್ನ ನೋಡಿ ಮ್ಯಾಮ್. ನಿಮ್ಗೆ ಅಂದ್ರೆ ಫ್ಯೂಚರ್ಗೆಲ್ಲ ಹೆಲ್ಪ್ ಆಗ್ತದೆ, ಪ್ರಾಜೆಕ್ಟ್ ಸಿಗ್ತದೆ, ನಮ್ಮ ಸೈಡ್ ಇಂದ ಕೂಡ ಆಡ್ ಶೂಟ್ ಎಲ್ಲ ಇರ್ತದೆ. ಇಲ್ಲದಿದ್ರೆ ನಮ್ದು ಕಲರ್ಸ್ ಕನ್ನಡದ್ದು ಒಂದು ಆಡ್ ಶೂಟ್ ಉಂಟು, ಅದಕ್ಕಾದ್ರೂ ಮಾಡ್ಬೋದಾ? ಆಡ್ ಶೂಟ್ ಬಗ್ಗೆ ಡೀಟೇಲ್ಸ್ ಕೊಡ್ಬೇಕಾ? ಇಟ್ಸ್ ಬೇಸಿಕಲಿ ಹೇರ್ ಆಯಿಲ್ ಇದ್ದು ಬಗ್ಗೆ ಮೇಡಮ್. ಹೇರ್ ಆಯಿಲ್ ಫಸ್ಟ್ ನಿಮ್ದು ಲುಕ್ ಹೇಗಿರ್ತದೆ ಅಂದ್ರೆ ಬಾಲ್ಡ್ ಹೆಡ್ ಇರ್ತದೆ. ಮೇಡಮ್ ಹಲೋ ಮೇಡಮ್, ಜೀವನ್ ಮಾತಾಡುದು ಮೇಡಮ್. ಇಲ್ಲ ಮೇಡಮ್, ನಿಜ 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 ಹೇಳ್ತಿದ್ದೇನೆ. ಅದೇ ಫಸ್ಟ್ ಗೆ ನಿಮ್ದು ಲುಕ್ ಬಾಲ್ಡ್ ಹೆಡ್ ಇರ್ತದೆ. ನಾವೀಗ ಸುರತ್ಕಲ್, ನಿರೀಕ್ಷಾ ಸುರತ್ಕಲ್ ಅಲ್ಲಿ ಇದ್ದಾರೆ. ನಾವೀಗ ಗ್ಲಾಮ್ ಸ್ಟುಡಿಯೋದಲ್ಲಿ ಇದ್ದೇವೆ, ಶ್ವೇತಾ ಅವರದು, ಶ್ವೇತಾ ಸಂತೋಷ್. ಬಿಕಾಸ್ ವಿ ಹ್ಯಾಡ್ ಟು ಟೇಕ್ ಸಮ್ ಲೈಕ್ ಡ್ರೆಸ್ಸಸ್ ಅಂಡ್ ಆಲ್ಸೋ ವಿ ಹ್ಯಾಡ್ ಕಮ್ ಹಿಯರ್. ಸೊ ಅದೇ ನಿಮ್ಮ ಲುಕ್ ಫಸ್ಟ್ ಗೆ ಬಾಲ್ಡ್ ಹೆಡ್ ಇರ್ತದೆ. ಆಫ್ಟರ್ ಯೂಸಿಂಗ್ ಅವರ್ ಆಯಿಲ್ ನಿಮ್ಮ ಕೂದಲು ಎಷ್ಟು ಲೆಂತ್ ಗ್ರೋ ಆಗ್ತದೆ ಅಂದ್ರೆ ಕಾಲ್ ತನಕ ಬರ್ತದೆ. ಮೇಡಮ್ ಜೀವನ್, ಮೇಡಮ್ ಜೀವನ್. ಮೇಡಮ್ ನಿಜ ಹೇಳ್ತಿದ್ದೇನೆ, ಜೀವನೇ ಮಾತಾಡ್ದು ಮೇಡಮ್. ಥಿಂಕ್ ಎಲ್ಲ ಮಾಡ್ಲಿಕ್ಕೆ ಏನಿಲ್ಲ, ನೀವಂದ್ರೆ ಓಕೆ ಅಂತ ಹೇಳಿದ್ರೆ ನಿಮ್ದು. ಇಲ್ಲ ಜೀವನ್, ಜೀವನ್ ಓಕೆ ಅಂತ ಹೇಳಿದ್ರೆ ಮೇಡಮ್ ಜೀವನ್ ಮಾತಾಡುದು ಮೇಡಮ್, ಜೀವನ್. ಹಲೋ ಇಂಚಿನ ಪ್ರಾಂಕ್ಯ ಮರ್ಲೆ ನಿಕ್ ಅಕ್ಕನಿಗೆ ಶೋ ಮನ್ಪಂದ ಅಡ್ವಾನ್ಸ್ ಮಾಡ್ಬೇಕು ಅನ್ನೋದಿಲ್ಲ ಸೀರಿಯಸ್ ಅದು ಈವ್ನಿಂಗ್ ಒಳಗೆ ಹಾಕುವ ಅವರಿಗೆ. ಅಲ್ಲ ನಿಕ್ ಅಡ್ವಾನ್ಸ್ ಮಾಡ್ಬೇಕು ಇಂಚಿನ ಒಂದು ಮನ್ಪನ ಆರ್ಟ್ ಶೂಟೇಜ್ ಇಂದ ಬಿಗ್ ಬಾಸ್ ಒಣ್ಲ ಒಂಜಿ ವಾ ಮರ್ಲಿ ನಿಕ್ ಬಾಸೇಜ್ ಅನ್ನೆಲ್ಲ ಮಾತಲ್ಲ ಇಂಚಿನ ಪ್ರಾಂಕ್ಯನ. ಮೇಡಮ್ ಹಲೋ ಮೇಡಮ್, ನಮ್ದಿಲ್ಲಿ ಆಲ್ರೆಡಿ 2 ಮಾಡೆಲ್ಸ್ ಇದ್ದಾರೆ ನಮ್ದು ಆಯಿಲ್ ಇದು ಶೂಟಿಗೆ. ಹಾ ವಿ ವಾಂಟೆಡ್ 3 ಆಕ್ಚುಲಿ, ಇಬ್ಬರಿದ್ದಾರೆ. ಇಲ್ಲ ಇಲ್ಲ, ನಮ್ದು ಆಯಿಲ್ ಇದು ಹೆಸರು ಕೇಳ್ತೀರಾ ಮೇಡಮ್? ಅದೇ ಮೇಡಮ್, ಅದೇ 2 ಮಾಡೆಲ್ಸ್ ಇದ್ದಾರೆ. So we are actually shooting and By2Coffee with VJ Jeevan ಅಂತ ಶೋ ಆಗ್ತಾ ಉಂಟು. And Niriksha Shetty ಒಂಜಿ ಡೇರ್ ಕೊಡ್ದಿತ್ತೆ, ಟಾಸ್ಕ್ ಕೊಡ್ದಿತ್ತೆ, ದಟ್ ಪ್ರಾಂಕ್ ಕಾಲ್ ಮಾಲ್ಪಡೊಂದು. ಅಂಡ್ ಈರ್ನ ಪುದರ್ ಯಾನ್ ಪಾಂದಿತ್ತು ಜಾರೆ ಮಲ್ದೀನಿ. ಅಂಡ್ ನಿಜ ಪಾನೊಂದಲ್ಲ ಯಾನ್ ಜೀವನೇ ಪಾತ್ರ ಕುಡರ ಈ ತೆಡ್ಡ ಆಪರ್ಚುನಿಟಿ ನಿನ್ನ ಬಾಕಿಲ್ಗೂ ಬರ್ತೇನೆ ಬನ್ನಾಗಿ ಮಾಡೆಲ್ ಬಂದ್ರೆ ವಿಡಿಯೋ ಡೆಂಕಲ್ ರಡ್ಡು ಮಾಡೆಲ್ಸ್ ಬಾರ್ ಶೋಕಲ್. ಓಕೆ ಅಂಕಿ, ಬಾಯ್ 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 ಬಾಯ್. ಯಾ ಬಾಯ್. ಚಾಲಿಯೇ ಪಾಯ್ ನಿ ಮಾರೆ ನಡು ಮೇಲ್ ತಿಳ್ಕೊಂಡಿರ್ತೀನಿ. ಹೆಂಗ್ ಕಂಟ್ರೋಲ್ ಆಲ್ಡ ಪಾತ್ರ ಹೆಂಗ್ ಕಂಟ್ರೋಲ್ ಆಗ್ತದೆ ಯಾಕೆ ನೀರಿಗೆ ಪಾಸ್ ಮಾಡ್ತೀನಿ. ಹಾಲು ಶೋಕಲ್ಲ ಹಾಲು ಅಂತ ಕುದ್ಯ ಮೋಲ ಅಂತ ಉದ್ಯ ಆಯ್ತು ಮಾರೆ ಕಣ್ಣು ಪುಚ್ಚ ಪುಚ್ಚಲ ಹಾಕಲ್ಲ. ಓಕೆ ನಮ್ಮ ಶೋ ತಂಚಿ ಬರ್ಕ ಇನ್ನ ಅಡಗ ಹಾಪುನು. ಹಾ ಹೋಯ್ತಾ ಆಯ್ತಾ ಆಯ್ತು.
ಎಣ್ಣೆದ ಆಯಿಲ್ ತರದ. ಓಕೆ, ಸೊ ಮೂವಿಂಗ್ ಆನ್ ಟು ದ ನೆಕ್ಸ್ಟ್ ಸೆಷನ್. ಸೊ ನೆಕ್ಸ್ಟ್ ಸೆಗ್ಮೆಂಟ್ ದಂಚಿಪ್ಪೋಗಿ ನೆಕ್ಸ್ಟ್ ಸೆಗ್ಮೆಂಟ್ ಬರ್ತದಾದ ಪಂಡ ಯಾನ ನಿರೀಕ್ಷಾ ಶೆಟ್ಟಿಗೆ ಒಂಜಾತಿ ಎನ್ನ ವಾಟ್ಸ್ಆ್ಯಪ್ ಈರ್ನ ವಾಟ್ಸ್ಆ್ಯಪ್ ಒಂಜಾತಿ ಇಮೋಜಿಸ್ ಸೆಂಡ್ ಮಲ್ಪ, ಸ್ಟಿಕ್ಕರ್ ಸೆಂಡ್ ಮಲ್ಪ. ಸೊ ಐಟ್ ಎಕ್ಸ್ಪ್ರೆಷನ್ ಎಂಚ ಹೋಗ್ಕೊಂಡು ಸ್ಟಿಕ್ಕರ್ದ ಇಮೋಜಿಸ್ದ. ಸೊ ಅವೇನು ನಿರೀಕ್ಷಾ ಶೆಟ್ಟಿ ಮಲ್ತ ತುಚ್ಚಿಪೋಡಾತಿ. ಓಕೆ ಓಕೆ, ಯು ಟ್ರೈ. I will send difficult ones. And first emoji barandundu inde. Nice. Okay. And one more is Ansalo. ಜೋರದಲ್ಲಿ ಅಂದಾಗ ಸೆಂಡ್ ಮಾಡ್ಕೊಳತ್ತಾ? Okay, this one. ನಾಳೆ ಒಂದು ವಾರ ತರ್ತವ್ರು. ಓಕೆ, ಹೆಂಗ್ ನಿಜ ನಿದ್ರೆ ಬಾರೋದು ಬೇಗ ಲಕ್ಕದಿರ ಯಾನ ಬೇಗ ಲಕ್ಕದೆ. ಒಂಜಿ ಶೋಕದೊಂಜಿ ಕಡ ಹುಡುಗ. Okay, that was emojis. Onji ainaji emojis kada bodi. And yeah, so next segment onte hatke beta episode ordu onte change maltada dada panda. Yane onji dadandal onji situation korpa. Aa situation raddu type act malto spawding. I will explain basically incha panda. Niriksha Shetty ge please don't judge my acting by this. Okay. Niriksha Shetty ge disclaimer padga start. Okay. Niriksha Shetty madme atande. ಬಾಲ್ಯ ಅವು ಮಲ್ದಂಡು ನಂಬರ್ 2 ಮಲ್ದಂಡು ಅಂಡ್ ಬಾಲ್ಯದ ಡೈಪರ್ ಚೇಂಜ್ ಮಲ್ಪರೆ ಕಂಡಂಡ ಪನೋಡು. ಸೊ ಸೀಕ್ವೆನ್ಸ್ ದಾದ ಪಂಡ ಸಿಚುವೇಶನ್ ದಾದ ಪಂಡ ರಡ್ ಕ್ಯಾರೆಕ್ಟರ್ ಬೇಸಿಕಲಿ ಒಂಜಿ ನಿರೀಕ್ಷಾ ಶೆಟ್ಟಿ ಅವು ನಿರೀಕ್ಷಾ ಶೆಟ್ಟಿ ಏರ್ ಪಂಡ ನಮ್ಮ ಅಪ್ಪೆ ಟೀಚರ್ ದ ಬೋಲ್ಡ್ ಅಂಚ ಅವೇ ನಿರೀಕ್ಷಾ ಶೆಟ್ಟಿ ಕುಡೊಂಜಿ ನಿರೀಕ್ಷಾ ಶೆಟ್ಟಿ ಎಂಚ ಪಂಡ ಅವು ತುಂಬುದ ಟೈಮ್ ಒಂಜಿ ಬೊಡೆದಿ ನಕುಲು ಪತಿಯೇ ಪರಮ ದೈವ ಪನ್ಪುನಂಚಿತ್ತಿನ ಆಟ ಇದ್ದ ಪಂಡ ಅಪೋಸಿಟ್ ಟು ನಿರೀಕ್ಷಾ ಶೆಟ್ಟಿ ಒಂಜಿಚ್ಚು ಬಂಗಾಣ್ ಒಂಜಿಚ್ಚು ಬಂಗಾಣ್. ಓಕೆ ತೂಕ. ಸೊ ಸಿಚುವೇಶನ್ ಕೊರಿಯ ಬಾಲದ ಡೈಪರ್ ಚೇಂಜ್ ಮಾಡ್ಕೊಡು ಕಂಡ ನಿಲ್ಲೆ ಪೋಡು ಬಾಲದ ಡೈಪರ್ ಚೇಂಜ್ ಮಾಡಿ ಬಾಲ ಉಡ್ಸಿದ್ದೀನಿ. ಇತ್ತ ಫಸ್ಟ್ ನಮ್ಮ ಅವು ನಿರೀಕ್ಷಾ ಶೆಟ್ಟಿ ಅಪ್ಪೆ ಟೀಚರ್ದ ಮೂಲಿರ್ನ ಬಾಲೆ ಮಂತ್ ಮಾಡ್ದನ್ ಬಲೆ ಒಂಚೂರು ದೆಪ್ಪಲೆಗೆ ನನ್ನ ಡೈಪರ್ ಚೇಂಜ್ ಅನ್ಪ್ಲೆ ಖಾಲಿ ಪುಟ್ಟದು ವಾಡ್ ನತ್ತು ಬಲೆ ಮಂತ್ಲೆ ಒಂದರೆಕ್ ಸುಲಭ ನೆಕ್ಸ್ಟ್ ದ ಬಂಗ ನೆಕ್ಸ್ಟ್ ದ ಇತ್ತೆ ಅವು ಓಕೆ ಪತಿಯೇ ಪರಮ ದೈವ ನೆಟ್ಲ ಫೋನ್ ದೆಪ್ಪಲೆ ಪಾಪದಾತ ಇಂದೇ ಬಾಲೆದ ಒಂಚೂರು ಡೈಪರ್ ಚೇಂಜ್ ಮನ್ಪಾರ ಬಂಡ ಯಾನ್ ಒಂಚೂರು ಫೋನ್ ಉಡುಲ್ಲೆ ಅಕ್ಕ ಕಾಲ್ ಮಂದೇರು ಪ್ಲೀಸ್ ಅವೇ ಒಂಚೂರು ಹೆಲ್ಪ್ ಅವು ಥ್ಯಾಂಕ್ ಯು ಅವೇ. ಓಕೆ, ನಿರೀಕ್ಷಾ ಶೆಟ್ಟಿನ ಆಕ್ಟಿಂಗ್ ಎಂಚ ಬಂತು ಇರತ್ತ. ಸೊ ಹೈಲಿ ಟ್ಯಾಲೆಂಟೆಡ್ ಒಂಜಿ ಲೆಪ್ಪುನಾಗ ಒಂಜಿ ಬತ್ತಿರತ್ತ. ಸೊ ಐಕ್ ಅಂತ ಮಿತ್ತದಿರ್ತಿ ಓಡು. ಸೊ ಹೈಲಿ ಟ್ಯಾಲೆಂಟೆಡ್ ಅಂಡ್ ವೆರಿ ಗಾರ್ಜಿಯಸ್ ಅಂಡ್ ಓಕೆ. ಸೊ ನಿರೀಕ್ಷಾ ಶೆಟ್ಟಿ ಎಂಚ By2Coffee ಬರೋದಿಲ್ಲೇರು. ಸೊ ಒಂಜಾತ್ ಕ್ವೆಶನ್ಸ್ ಆಡಿಯನ್ಸ್ ನ ಸೈಡ್ ಇರ್ದು ನಾನು ಇನ್ಸ್ಟಾಗ್ರಾಮ್ ಸ್ಟೋರಿ ಬರ್ದಿತ್ತೆ. ಸೊ ಒಂಜಾತ್ ಜನ ಕೇಂದರು. ಸೊ ಅಕಲ್ನ ಮಾತ ಕ್ವೆಶನ್ಸ್ ಕೇನ ಚಿತ್ರನ ಕೊಡ್ತು. ಸೊ ಒಂಜಾತ್ ಪಿಕ್ ಮಾಡ್ತದ ಕೇನ. ಸೊ ನಿರೀಕ್ಷಾ ಶೆಟ್ಟಿ ಈರ್ನ ಫಸ್ಟ್ ಕ್ವೆಶನ್ ಕೌಶಿಕ್ ಕೇಂದರು, ಆಲ್ ಸ್ಟಾರ್ ಕೌಶಿಕ್ ಪನ್ಪುನರ್ ಕೇಂದರು. ಸೊ ದ ಕ್ವೆಶನ್ ಇಸ್ ನಿರೀಕ್ಷಾ ಶೆಟ್ಟಿ ಇರೆಗ್ ಎಂಚ ಫಿಲ್ಮದ ಬಗ್ಗೆ ಇಂಟ್ರೆಸ್ಟ್ ಬತ್ತೀನಿ ಈರ್ನ ಇಷ್ಟನ ಅತಿ ಇಲ್ಲದಕ್ಕಲ್ನ ಇಷ್ಟನ? ಇಂಟ್ರೆಸ್ಟ್ ಇತ್ತಂಡು ಚೂರು ಮೇ ಬಿ ಒಲ್ಪನೊಂಜಿ ಪುರಿ ಇತ್ತನದನ್ನ ಅಂಡ ಅವು ಸಡನ್ ಆದ ಆಪರ್ಚುನಿಟಿ ಸಿಕ್ಕಿನಾಗ ಮತ್ತೆ ಖುಷಿ ಆಂಡ್ ಮಂತೊಂದು ಪೋಯೆ. ಬಟ್ ಇಂಟ್ರೆಸ್ಟ್ ಅವೇ ಇತ್ತನೆ ಕಡೆ ಪಂಡ ಅದೆ ಯಾನ್ ಇಂಚ ಆಪರ್ಚುನಿಟಿ ಸಿಕ್ಕಿನಿ ಅಂದ್ ಬೊಕ ಅವು ಇಂಕ ಕ್ವೆಶ್ಚನ್ ಮಸ್ತ್ ಬರೋಂದೇ ಪಡಕ್ಕೆ ಇಂಕ ಆನ್ಸರ್ ಮಂತದ್ದು ಬಚ್ಚಿನಿ ಇತ್ತ ಇಂಕ ಸತ್ಯ ದಾದ ಪನೋಡೊಂದು ಗೊತ್ತಾಪ ಚೌ ಕ್ವೆಶ್ಚನ್ಗೆ. ಓಕೆ, ಸೊ ಆನ್ಸರ್ ತಿಕ್ಕಂಡತೆ. ಸೊ ಮೂವಿಂಗ್ ಆನ್ ಟು ದ ನೆಕ್ಸ್ಟ್ ಕ್ವೆಶ್ಚನ್. ನಿರೀಕ್ಷಾ ಶೆಟ್ಟಿ ಈರ್ನ ಲೈಫ್ ಇರೇನ್ ಬಿಡ್ದು ಜಾಸ್ತಿ ಬಂಡಲ್ ಬಿಡ್ತಾನೆ ಚಿಕ್ಕನ ಜನ ಏರ್ಗೆ ಐಟ್ ಕ್ವೆಶ್ಚನ್ ಅಂತ ಚೇಂಜ್ ಮಾಡ್ದ ಆಕ್ಚುಲಿ ಇರೇನ್ ಬಿಡ್ದು ಜಾಸ್ತಿ ಇರೋ ಲೈಫ್ ಬಂಡಲ್ ಬಿಡ್ಪನ ಜನ ಏರಂದು ಶ್ರೀಯಾನ್ ಲಿಖಿತ್ ಕೇಂದ್ರ ಇನ್ನ ಮಿಗ್ದಿ ಬಂಡಲ್ ಬಿಡ್ತು ಸಲ್ಮಾರೆ ಏರ್ ಬಂಡಲ್ ಇನ್ನ ಅಮ್ಮ ಬಿಡ್ಪೇರ್ ಬಂಡಲ್ ಮತ್
ಆರ್ ಯಾರ್ಲೆ ಮುಂಜೆ ಲೆವೆಲ್ ಉಲ್ಲ ಕಾಂಪಿಟೇಷನ್ ಹೋಗುದಿಲ್ಲ ಕಾಂಪಿಟೇಷನ್ ಉಲ್ಲ ಕುಡಂಜಿ ಜನಕ್ಕೆ ಎಂದೇರೆ ಅಪ್ಪ ಕುದರ್ ಬರ್ಚಿ ಬಂತು. ಇಫ್ ಯು ಡೋಂಟ್ ಮೈಂಡ್ ಕ್ಯಾನ್ ಯು ಗಿವ್ ಮಿ ಯುವರ್ ಪರ್ಸನಲ್ ನಂಬರ್ಗೆ ಲೇಟರ್ ಪರ್ಸನಲ್ ಕಮೆಂಟ್ ಪಾಡೋಡೆ. ಓಕೆ ಸೊ ಮೇರ್ನ ಕ್ವಶನ್ ಆಪಲ್ ಒಪ್ಪುಂಡೆ ಸೊ ಕುಡೋರ ಅವಲೇ ಉಲ್ಲ ಅವಲೇ ಕುಲ್ದೇರೆ ದೊಡ್ಡೆ ಗ್ಲಾಮ್ ಸ್ಟುಡಿಯೋ ಉಲ್ಲ ಅಂಡ್ ಶ್ವೇತಕ್ಕನ ಕ್ವಶನ್ ಒಪ್ಪಂದ ಒಪ್ಪುಂಡ. ಸೊ ಶ್ವೇತಾ ಸಂತೋಷ್ ಕೇಂದ್ರ ಇದು ಜಡ್ಡ ಕ್ವಶನ್ ಕೇಂದ್ರ ಯಾನಲ್ ಇನ್ಕ್ಲೂಡ್ ಮಾಡಿದೆ. ಸೊ ಕ್ವಶನ್ ಇಸ್ ಅಕಾರ್ಡಿಂಗ್ ಟು ನಿರೀಕ್ಷಾ ಶೆಟ್ಟಿ ಹೂ ಇಸ್ ಮೋರ್ ಟಾಕೆಟಿವ್ ಗೆ ಶ್ವೇತಾ ಆರ್ ಜೀವನ್? ನಿಜ ಮಲ್ಲೆ ಮಾತ್ರ ಶ್ವೇತಾ. ಏ ಪಂತಜ ಯಾನ್ ಯಾಪಲ್ಲ ಬಂತ ಆರ್ ಪಾತೆರೆ ಸುರು ಮಂತನ್ ಇತಿ ಎಲ್ಲರಿಗೆ ಈಕ್ವಲ್ ಕಾಂಪಿಟೇಷನ್ ಉಲ್ಲೆ. ಸೊ ದ ಟೀಮ್ ಇಸ್ ಸ್ಟ್ರಾಂಗ್. ನೈಸ್. ಸೊ ಜೀವನ್ ಅಂತ ಕಮ್ಮಿ ಪಾತೇರು ಅಂತ ಪನಮಲ್ಲೇರು ಕಮ್ಮಿ ಪಾತೇರು ಅಂತ ರಡ್ಡು ಪೊಣ್ಣು ಸೇರ್ನಾಗದ ದಾದ ಮಲ್ಪುನ್ ಜಿಂದಲ ರಡ್ಡು ಪೊಣ್ಣು ಸೇರ ನಡು ದಾದ ಮಲ್ಪುನ್. ಓಕೆ ಸೊ ಮೂವಿಂಗ್ ಆನ್ ಟು ದ ನೆಕ್ಸ್ಟ್ ಕ್ವೆಶ್ಚನ್. ಸೊ ನೆಕ್ಸ್ಟ್ ಕ್ವೆಶ್ಚನ್ ಲವ್ ಬಿ ಎಂಡ್ ಪನ್ಪುನರ್ಗೆ ಅಂದೇರು. ಸೊ ಆರ್ನ ಕ್ವೆಶ್ಚನ್ ಬರ್ತದಾದ ಬಂಡ ಮೀನ್ ಇಜ್ಜಂದ ಈತ್ ನಡು ಒಣಸ್ ಮಲ್ದಾರಾಗೆ ಯಾರ್ ಮೀನೇ ತಿನ್ಪುಜಿ ಬಿಗ್ಗೆಸ್ಟ್ ರಿವೀಲ್ ತುಲ್ಲ ಮೀನೇ ತಿನ್ಪುಜರ್ಗೆ ನಿರೀಕ್ಷಾ ಶೆಟ್ರು ನಿಂದಾಳ ಲಡಾಯಿ ಮಾತ್ರ ಮನ್ಪುನ್ ಅವ್ ಬರಿತಾ ಇಲ್ಲ ದಕ್ಲೆ ಪುರ ಮೀನ್ ಗಂತ ಕೊರ್ಪಿಡ್ ಲಡಾಯಿ ಮನ್ಪುನ್. ಹೌದಾ ಮೀನ್ ತಿನ್ಪುಜರ್ ದಾದನ ಎಲ್ಲಿ ಇರ್ದೆ ಪಂಡ ಕೋರಿ ಮಾತ ಜಾಪುಂಡು ದುಂಬು ತಿನ್ನೊಂದು ಕೋರಿ ಮಾತ ಜಾಪುಂಡು ಮೀನ್ ಜಾಪುಜಿ ಎಂಕ್ ಮೀನ್ ದಲೆಕ ಓಪುರ ತೋಜು ಜೈನ್ ತಿನ್ಪಯ ಪಂಡ ಎಟ್ಟಿ ಡೆಂಜಿ ಮರ್ವಾಯಿ ಅವ್ ಮೀನ್ ದಲೆಕ ತೋಜ ತೆಂಚ ನಿಂಚ ಸೊ ಗೊತ್ತಾಗತ್ತೆ ಮೀನೇ ತಿನ್ಪುಜರಿಗೆ ಮೀನ್ ಉಪ್ಪಂದ ಒಣಸ್ ಮಾಲ್ದಾರ ಕ್ವೆಶ್ಚನ್ ರಾಂಗ್ ಆಕ್ಚುಲಿ. ಓಕೆ ಅಂಡ್ ಕುಡೊಂಜಿ ಕ್ವೆಶ್ಚನ್ ನಮಿತಾ ರಾವ್ ಕೇಂದರ್. ಸೊ ದ ಕ್ವೆಶ್ಚನ್ ಇಸ್ ಸ್ಕೂಲ್ ಕ್ವೆಶ್ಚನ್ ರಾಂಗ್ ಎಂಕ್ ಕೇನಂದಿನ ಆನ್ಸರ್ ಬಂದಲ್ಲಿ ಸ್ಕೂಲ್ ಪೋನಾಗ ಬಂಕ್ ಮಲ್ತದಾರ ಒಡೆಗಂಡಲ ಪೋದು ಕೂಡ ತಿಕ್ಕದು ಬೂಡ್ದಾರ. ಸ್ಕೂಲ್ ಪೋನಾಗ ಬಂಕ್ ಮಂದ ಜಾನ ಬಟ್ ಕಾಲೇಜ್ ಪೋನಾಗ ಸುಮಾರು ಸರ್ತಿ ಮಂದ ಎಂಕಲ್ ಸ್ಪೆಷಲಿ ಮ್ಯಾಥ್ಸ್ ಕ್ಲಾಸ್ಗೆ ಕುಲೊಂದ ಇದ್ದದ್ದು ಎಂಕಲ್ ಉಂಡದೆ ಬಂಕ್ ಮಂತದೆ ನನ್ನ ಫ್ರೆಂಡ್ಸ್ ಗ್ಯಾಂಗ್ ಉಂಡೊಂಜಿ 5-6 ಜನ ಎಂಕಲ್ ಬಂಕ್ ಮಂತದೊಂಜಿ ರೈಲ್ವೆ ಟ್ರ್ಯಾಕ್ ತಡೆ ಪೋಪಿನ್ ಅವು ಏರೋಕೊನದ ನಮ್ಮಪ್ಪ ಅಂತೀನಿ ದಯ ಪಂಡ ಅಲ್ಪ ಒಂಜಿ ವೀಕ್ ದ ದುಂಬು ಒಂಜಿ ಪೊನ್ನನ ಡೆತ್ ಆದಿತ್ತನ್ ಎಂಕ್ಲೆ ಗೊತ್ತೈತಲೆ ವಾನೆ ರಡ್ಡೆ ಓ ಎತ್ಮಕ ಪ್ರಶ್ನೆ ಮಲ್ಲದಾದ ಬಣ್ಣ ರೈಲ್ವೆ ಟ್ರ್ಯಾಕ್ ಪೋದ್ದಾದ ಮಲ್ತ ಬಿಡ್ತಾರೆ ಪಕ್ಕಡೆ ಫೋಟೋಸ್ ದೆಪ್ಪುನ್ ಅಪ್ಪಗನೆ ಶುರು ಆತನ ಫೋಟೋ ಶೂಟ್ ದ ಫೋಟೋ ಬಕ ಎಂಚಿನ ಟ್ರೈನ್ ಬಂದ ಮುಟ್ಟ ಕಾಪುನ್ ಟ್ರೈನ್ ಬಂದಾಗ ಬಲಿಪುನ್ ಕಾಪುಂದೆ ಬಲ್ಪುಂದೆ ಐಕೆನ್ ಅದ ಅವು ಇನ್ನು ಜೋಕಲಾಟಿಗೆ ಅವಿರ ಗೊತ್ತು ಜೀರು ಜೋಕಲಾದಿಪ್ಪು ನಂಗೆ ಗೊತ್ತಿರ್ತದೆ ಗೋಣೆ ಅಂತಾರೆ ಹೋಲ್ ಗೊತ್ತಿರ್ತದೆ. ಓಕೆ ಸೊ ಒಂದು ಒಂಜಾತ್ ಕ್ವೆಶ್ಚನ್ಸ್ ಆಡಿಯನ್ಸ್ ಕ್ವೆಶ್ಚನ್ಸ್ ಸೆಲೆಕ್ಟ್ ಮಲ್ದಕ್ಕೆ ಏನ್ ಅನ್ಸುತ್ತೆ ಕ್ವೆಶ್ಚನ್ಸ್. So yes, that was a fun episode with Niriksha Shetty, ladies and gentlemen. So aat dura puttur urdu baider so arek dala korande kada puttura apiji coffee korte but still so ini nama glam studio shoot maltondulla and yan yenna kayyare attu ಶ್ವೇತಾ ಸಂತೋಷ್ ಶ್ವೇತಾ ಕಾರ್ನ ಕೈಯಾರೆ ಒಂಜಿ ಶೋಕ್ ದ ಗಿಫ್ಟ್ ಪ್ಯಾಕ್ ಮಾಡ್ತದ ನಿರೀಕ್ಷಾ ಶೆಟ್ರೆ ಕೊರಂದಲ್ಲ. ಸೊ ನಿರೀಕ್ಷಾ ಶೆಟ್ರೆ ಇಡ ಬೈದಿನೆಕ್ ಅಂಡ್ ಗ್ಲಾಮ್ ಸ್ಟುಡಿಯೋ ದ ಸೈಡ್ ಇರ್ದು ಇರೆಗೋಸ್ಕರ ಥ್ಯಾಂಕ್ ಯು ಶ್ವೇತಕ್ಕ ಆಂಟಿ ಐಟ್ ದಾದೊಂದು ಅವೇನೊಂದು ವೇರ್ ಮಾಡ್ತದ್ದು ಫೋಟೋ ಶೂಟ್ ಮಲ್ಪ್ಲೆ ಅಂಡ್ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಬೀಯಿಂಗ್ ಅ ಪಾರ್ಟ್ ಆಫ್ ಮೈ ಶೋ ಅಂಡ್ ಅಂದ್ರೆ ತುಮ್ ಚಾ ಪರ್ರ ಬೋದಿತ್ತಾರದ. ಸೊ ಎನ್ನ ಕ್ವೆಶ್ಚನ್ ಸಿಂಪಲ್ ಆದ್ ಚಾ ಶೋ ಕಿತ್ತಂಡೆ ಅತ್ ಕಾಫಿ ಶೋ ಕಿತ್ತಂಡೆ ಚಾ ಪರ್ನಾಗ ಚಾ ಶೋಕ್ ಇತ್ತು ಅಂಡ್ ಇನಿ ಕಾಫಿ ಪರ್ನಾಗ ಕಾಫಿ ಇಲ್ಲ ಶೋಕ್ ಇತ್ತು ಅಂಚ ಗೊತ್ತಾ. ಓಕೆ ಸೊ ಶ್ವೇತಕ್ಕ ದಾದ ಕೊಡ್ತೇರಂದು ತೂಯರ್ ಒಂಜಿ ಎಕ್ಸೈಟ್ಮೆಂಟ್ ಎಂಕ್ಲ ಆ ಒಂದು ತಡೆಯಾರ ಫೋಟೋ ಶೂಟ್ ಮಾಡಕ ಆಪರ ಕೂಡ ದಾದ ಪಂಡ So yes, ladies and gentlemen, here mata channel subscribe malde subscribe malple, like malple, share malple, comment malple. So in this episode So yes, this is VJ Jeevan signing off, ladies and gentlemen. And yes, of course, Niriksha Shetty. Thank you so much. ಮಸ್ತ್ ಖುಷಿ ಅಂಡ್ ಒಂಜಿ ಕಾಂಡೆ ನನ್ನ ಕ್ವಾರಂಟೈನ್ ಲ ಬೇಗ ಲಕ್ಕದು ಮಂತಿನಿ ಕೊಂಚೂರು ಶಾಪತ ಪಾಡಿಯೆ ಜೀವನ್ ನಮ್ಮಲ್ಲ ಇದ್ದಿ ಶೋ ಇಡ್ಡೆ ಅಂಡ್ ಸೊ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಸ್ಪೆಷಲಿ ಶ್ವೇತಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಒಂದು ಯಾನ ಖುಷಿ ಟಕ್ಕ ಅಂತ ಬನ್ನಿ ಅಂಡ್ ಅಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಹ್ಯಾವಿಂಗ್ ಮೀ ಹಿಯರ್ ಥ್ಯಾಂಕ್ ಯು ಇಟ್ ವಾಸ್ ಅ ಗ್ರೇಟ್ ಶೋ. ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಎಸ್
ಬೇತ್ ಎಪಿಸೋಡ್ಸ್ ಮಿಸ್ ಮಾಡ್ತಿತ್ತಂಡ ಪಿರಬಹುದು ತೂಲೆ ಈ ಎಪಿಸೋಡ್ ಗಡಿ ಗಡಿ ತೂಲೆ ಪನೊಂದು. ಥ್ಯಾಂಕ್ ಯು ಸೋ ಮಚ್. ಬಾಯ್ ಬಾಯ್. ಸ್ಟೇ ಸೇಫ್, ಸ್ಟೇ ಹೋಮ್.